ಮಾತೆರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ಇನಿ ಯಾನ ನಿಕಲೇನೆಲೆ ತುಂದು ಬೈದೆ ನಮ್ಮ ಉಡುಪಿದ ಕಾಪು ಮಜ್ಜೂರು ಉಪ್ಪು ನಂಚಿತ್ತಿನ RK ಹೋಮ್ ಸ್ಟೇಗ್ ಮುಲ್ಪ ಯುವವಾಹಿನಿ ರಿಜಿಸ್ಟರ್ಡ್ ಕಾಪು ಘಟಕದಗಲು ಆಟಿಡೊಂಜಿ ದಿನ ಪನ್ಪಿನ ಪೊರ್ಲುದ ಲೇಸನು ಅಟ್ಟಣೆ ಮಲ್ದೆರು ಆತೆ ಅತ್ತು ಎನ್ನನ್ನು ಕಾರ್ಯಕ್ರಮದ ನಿರೂಪಣೆ ಮಲ್ಪೆರೆಗೆ ಲೈದೆರು ತೂವಲಿ ಆಟಿದೊಂಜಿ ದಿನದ ಎತ್ತರದ ಮತ್ತರ್ಮೆ ಏತು ಪೊರ್ಲುಡು ಐತ ಮಲ್ದೆರು ಪಂಡದು ಆತು ಪೊರ್ತವನಗ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಅಟ್ಟಣೆ ಮಲ್ದಿನ ಗೌಜಿದ ಗೊಬ್ಬು ದೀಪ ಪ್ರಜ್ವಲನೆ ಮಲ್ಪುನ ಮುಖೇನವಾದ ಸುರುಮಲ್ತ ತೂವೊಂದು ಬಲೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕಾಪು ಘಟಕ ಆಟಿದೊಂಜಿ ದಿನ ಒದೆತ ಈ ಲೇಸಲು ಶುರು ಮಲ್ಪೆರೆಗೆ ಬೋಡಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಒಂದು ಪೊರ್ತುಡು ಬೊಕ್ಕ ನೆರವೇರಿಕೆ ಆಗಲಿಗೊಂಡು ಅದರದ ದುಂಬು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಒಂಜಿ ವೇದಿಕೆ ನಡೆಪೆರೆಗೊಂಡು ಐಕು ಬೋಡಾದ ಯುವವಾಹಿನಿ ರಿಜಿಸ್ಟರ್ಡ್ ಕಾಪು ಘಟಕ ಒದೆತ ಅಧ್ಯಕ್ಷರಾಯಿನ ಅನಿತಾ ಸುರೇಂದ್ರ ಮೇರು ವೇದಿಕೆಗೆ ಬರೋಡು ಪಂಡದ್ಯಾನ ಭಿನ್ನಯ ಮತ್ತೊಂದಲೆ ಇದಕ್ಕೆ ಬೈದಿನ ಚಿತ್ತಿನ ಮಾತ ಬಿಂದಿರೇನ ಅರ್ತಿ ಪೆತ್ತಿಡು ಮೋಕಿಡಿ ಲೇಸಿಗೆ ಎದ್ಕೊನೊಂದಲೆ ಮಿಸ್ಟರ್ ಗೇಮ್ ದಾದಾನ ಪರಡ ನಾಲಗೆಗೆ ಕಸರತ್ತು ಪಂಡ ದಾದಾನ ಪರಡ ಯಾನೊಂಜಿ ಸೆಂಟೆನ್ಸ್ ಪನ್ಪೆ ಯಾನೊಂಜಿ ಲೈನನ್ನು ಪನ್ಪೆ ಆ ಲೈನನ್ನು ನಿಗಲು ಕಂಟಿನ್ಯೂಸ್ ಅದು ಪನೋಡು ಸುರತ ಕಾಲದ ನಮ್ಮ ಅಪ್ಪ ಅಮ್ಮನ ಮಗೇನ ನಾಲಿಗೆ ನಕ್ಕದುಪ್ಪೇರು ಬಜೆ ಆತೇರು ತರತ್ತದ ನಕ್ಕದುಪ್ಪೇರು ಆಡ ಮಸ್ತ್ ಪಾತೇರಿ ಅನ್ನಾಡ ನಮಕ್ ಅಗ್ಲು ಪನ್ಪೇರು ಕೆಳಗಡೆ ಪನ್ಪಿನೊಂಡು ಅಲ್ಲೆಗ್ ಬಜೆ ನಕ್ಕದೇರ ಅರ್ಥ ಪರ್ಪದೇರ ಆ ಪಂಡದು ಅದೇ ಅವು ನಮ್ಮ ವಾಕ್ ಚಾತುರ್ಯದ ಮಿಕ್ಕ ಡಿಪೆಂಡ್ ಆಗ್ಬೋದು ಅಂಚದ ಪನಗೆ ಒಂಜಿ ಲೈನ್ ಏನ ಪನ್ಪೆ ಆ ಲೈನ್ ನಿಗುಲು ಕಂಟಿನ್ಯೂಸ್ ಅದು ಪನೋಡು ಆತೆ ಫಾಸ್ಟ್ ಪನೋಡು ಇದು ಯಾನ ಲೈನ್ ಹೊರ ಪನ್ಪೆ ಈಗ ಎರೆಗೆ ಅವು ಪನ್ರೆಗೆ ಹಾಕೋಡು ನಿಗುಲು ಜಸ್ಟ್ ಕೈ ಇಂಚೆ ಮಾತಾಡಿ ಯಾನ ಅಡಿಗೆ ಬರ್ಪೆ ಓಕೆ ರೆಡಿ ಇಲ್ಲರತೆ ಅವರ ಜೋರು ಎಷ್ಟು ಅಂತ ಬಲ್ಲೆದುಕ ಯಾವುಜಿ ಯುವವಾಹಿನಿ ನಮ್ಮ ಕಾಪು ಘಟಕದ ಜೋರದ ಪಲ್ಲೆದುಕ ಎಸ್ ಓಕೆ ಅವು ಸೆಂಟೆನ್ಸ್ ದಾದಾನ ಪನ್ನಡ ನಮ್ಮ ಗುರುಕರ್ಲ ನಗರಪುರ ಮುಲ್ಪ ಉಲ್ಲೇರು ಅಗಲಿಗೆ ಮಾತ ಗೊತ್ತುಪ್ಪು ಇವನ್ ಎಂಕ್ ಈ ಒಂಜಿ ಸೆಂಟೆನ್ಸ್ ಪಂದು ಕೊಡ್ತಿಲ್ಲ ಎಂಕಲ್ಲ ಉದ್ಯಾವರದ ಗೊತ್ತು ಗುರುಕರ್ಲು ಆರೆಂಕಿನಿ ಕಾಣೆ ಫೋನ್ ಮಾಡ್ತಿ ಕೊಂಚ ಟಂಗ್ ಟ್ವಿಸ್ಟರ್ ಇತ್ತಿನ ಪಲ್ಲೆ ಅಂತ ಪಂಡೆ ಸೊ ಆರು ಒಂದೇನು ಪಂಡೇರು ಈ ಒಂದೇನು ಟ್ರೈ ಮಾಡ್ತಿಲ್ಲ ಆ ಫುಡ್ ಪಂಡೇರು ತೂಕ ಯಾನ್ ಬರ್ಪೈತೇನೆ ಗಲಗೈತಂದು ಓಕೆ ಸೆಂಟೆನ್ಸ್ ದಾದಾನ ಪಂಡ ಬಲ್ಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲಿಡು ಬೆಲ್ಲ ಬೆಲ್ಲೊಡು ಪಿಜಿಲು ಯಾನ್ ಸ್ಲೋಲಿ ಪಂಡೆ ಬಲ್ಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲಿಡು ಬೆಲ್ಲ ಬೆಲ್ಲೊಡು ಪಿಜಿಲು ಯಾನ್ ಬೆಲ್ಲ ಪಂಡೆ ನಿಕುಲ್ ಫಾಸ್ಟ್ ಆದ ಪನೋಡು ಏನ್ ಪನ್ಪರ್ ಬಲಟ್ ಬಲ್ಲ ಬಲ್ಲಡ್ ಬಜಿಲ್ ಬಜಿಲ್ ಬೆಲ್ಲ ಬೆಲ್ಲಡ್ ಪಿಜಿಲ್ ಬಜಟ್ ಬಲಟ್ ಬಲ್ಲ ಬಲ್ಲಡ್ ಬಜಿಲ್ ಬಜಿಲ್ ಬೆಲ್ಲ ಬೆಲ್ಲಡ್ ಪಿಜಿಲ್ ಬಜಟ್ ಬಲ್ಲ ಬಲ್ಲಡ್ ಬಜಿಲ್ ಬಜಿಲ್ ಬೆಲ್ಲ ಬೆಲ್ಲಡ್ ಪಿಜಿಲ್ ಸೊ ವಿನ್ನರ್ 14 ಕಾಜು ಮಾಡ್ತೀನಿ ಅನ್ಸ್ತೀನಿ ನಮ್ಮ ಪ್ರೇಮ ಆಂಟಿ ಸೊ ವಿನ್ನರ್ ಆಗ್ತಾರೆ ಕೊಂಚ ಜೋರೇನೆ ಕೈ ತಾಕೆ ಬರಡು ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ ತುಯ್ಯರತೆ ನಮ್ಮ ಪೊಂಜೋನಕಲ್ ಎಂಚ ಗೊಬ್ಬುನು ಗೊಬ್ಬಿಯರು ಪಂಡದು ಇಂಚ ಮಸ್ತ್ ಗೊಬ್ಬುಲೇನಿಯಾನು ಗೊಬ್ಬಾಯ ಆತು ಪೊರ್ತವನಗ ಸಭಾ ಕಾರ್ಯಕ್ರಮ ಶುರುವಾಡು ಈ ಒಂಜಿ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಮಲ್ದಿನಿ ರಾಕೇಶ್ ಪೂಜಾರಿ ಮೇರು ಅಂಚನೆ ಲೇಸುಗ ಬೈದಿನ ಮಾತ ಬಿನ್ನೆರೆಲ್ಲ ರಾಕೇಶ್ ಕುഞ്ഞೋರು ಮೇರು ಮೋಕೆಡು ಮತ್ತರ್ಮೆಗೆ ಎತ್ಕೊಂಡೆರು ಅವೆರ್ದು ಬೊಕ್ಕ ಆಟಿಡೊಂಜಿ ದಿನತ ಉದೀಪನದ ಲೇಸಲ ನೆರವೇರಿಕೆ ಆಂಡು ಮತ್ತರ್ಮೇಡು ಓಲಗಾಯಿನಂಚಿತ್ತಿನ ಹಿರಿಯರು ಆಟಿಡೊಂಜಿ ದಿನತ ಕುರಿತಾದು ಒಂಜಾತ ಎಡ್ಡೆ ಪಾತೆರೆಲ್ಲ ಪಾತೆರಿಯರು ಆತೆ ಅತ್ತು ಈ ಆಟಿಡೊಂಜಿ ದಿನತ ಕೂಟೋಡು ಬರವು ಕಲ್ಪುನ ಜೋಕಲೆಗ್ ವಿದ್ಯಾರ್ಥಿ ವೇತನಲ ಕೊರ್ಪಿನ ಒಂಜಿ ಎಡೇನ ಸಮಾಜಿ ಮುಖ್ಯ ಕಾರ್ಯಲ ನಡತಂಡು ಅಂಚನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕಾಪು ಘಟಕಡು ಸುಮಾರು ವರ್ಷದಿಂಚಿ ಸೇವೆನೆ ಸಲ್ಲಿಸಾಯಿನಂಚಿನ ಪದುಕೆರೆನು ಗುರುತಿಸಾದು ಅಕಲೆಗ್ಲ ಸನ್ಮಾನ ಕಾರ್ಯಕ್ರಮಲ ನಡತಂಡು ಆತ ಅವನಗ ನಮ್ಮ ಈ ಪೊರ್ಲ ಲೇಸ ನಡಪೇರಿಗ್ ಸ್ಥಳಾವಕಾಶ ಮಲ್ತುಕೊರಿನಂಚಿತಿನ ದೀಪಕ್ ಎರ್ಮಾಳು ಯುವವಾಹಿನಿ ರಿಜಿಸ್ಟರ್ಡ್ ಕಾಪು ಘಟಕದ ಪದುಕೆರ್ಲ ಅಂದು ಆರ್ಲ ಪೊರ್ಲುದ ರಡ್ಡು ಪಾತೆರಿಯರು ಅಂಚನೆ ಈ ಪೊರ್ಲ ಲೇಸಡು ದಿಕ್ಸೂಚಿ ಭಾಷಣ ಮಲ್ಪೆರೆಗೆ ಬೈದಿನ ಶ್ರೀಯುತ ಸುಧಾಕರ ಡಿ ಅಮೀನ್ ಮೇರು ಆಟಿಡು ನಮ್ಮ ಅನುಸರಿಸವುಡಾಯಿನಂಚಿನ ಆಹಾರ ಪದ್ಧತಿದ ಬಗೆಟ್ಟು ಎಡ್ಡೆ ಮಾಹಿತಿನ ಕೊರಿಯರು ಆಟಿದ ತೆನಸು ಕೇವಲ ಆಟಿಗೆ ಮಾತ್ರ ಸೀಮಿತ ಆವೆರೆಗೆ ಬಲ್ಲಿ ಅವೇನು ನಮ್ಮ ಒರಿದಿನ 11 ತಿಂಗೊಲ್ಲ ಸೇವೆನೆ ಮಲ್ಪೊಡು ನಿಕುಲು ನಿಕಲ್ನ ಇಲ್ಲದ ಜೋಕುಲೆಗ್ ವಾರಡು ಒರ ಆಂಡಲ ಮೆತ್ತೆದ ಗಂಜಿ ಮಲ್ತುಕೊರ್ಲೆ ಆರೋಗ್ಯದಾಯಕವಾದ ಇಪ್ಪುಲೆ ಪನ್ಪಿನ ಪಾತೆರಲ ಪಂಡೇರು ಅಕೇರಿಡು ಆಟುಡೊಂಜಿ ದಿನೊಟ್ಟು ತಯಾರು ಮಲ್ದಿನ 22 ಬಗೆ ತೆನಸದ ಪುದರನ್ನು ಚೀಟಿಡು ಬರೆದು ಐಟು ಮೂಜಿ ತೆನಸುಗ ಇನಾಮುನ್ಲ ಕೊರಿಯರು ಸುರುತ್ತ ಇನಾಮು ಕೋರಿಸುಕ್ಕ ರಡ್ಡನೆತ್ತ ಇನಾಮು ಕುಕ್ಕು ಚಟ್ನಿ ಮೂಜಿನೆತ್ತ ಇನಾಮು ಪತ್ರೊಡೆ ಮಲ್ದಿನಗಳಿಗೆ ಸಿಕ್ಕಂಡು ಅಂತೂ ಇಂತೂ ವನಸ್ಗೆ ತಯಾರಾಂಡು ತಯಾರು ಮಲ್ದಿನ 22 ಬಗೆ ತೆನಸನ್ಲ ಒಂಜೇ ಇರಿಟ್ಟು ಬಲಸದು ಕಡೆಕ್ ವನಸ್ ಶುರುವಾಂಡು.
ವನಸ್ಸು ಆವೊಂದಿತ್ತಿ ಲೆಕ್ಕನೆ ವೇದಿಕೆಡು ನೃತ್ಯ ಪ್ರದರ್ಶನಲ ನೆರವೇರಿಕೆ ಆಂಡ್ ಜೋಕುಲು ಸೂಪರ್ ಹಿಟ್ ಪಿಕ್ಚರ್ ಕಾಂತಾರದ ಸಿಂಗಾರ ಸಿರಿಯೆ ಬೊಕ್ಕ ಕೇಳೆ ಚೆಲುವೆ ನಿನ್ನ ಪಾದದಲ್ಲಿ ಅಂಚನೆ ಡೆನ್ನಾನ ತುಳುವನಾಡದ ಸಿರಿಚಾವಡಿಡು ಇಂಚ ಮಸ್ತ್ ಪದಕು ನೃತ್ಯನ್ಲ ಮಲ್ತೇರು ಆತೆ ಅತ್ತು ಯುವವಾಹಿನಿದ ಮಹಿಳಾ ಸದಸ್ಯರ ಡ್ಯಾನ್ಸ್ ಅಂತೂ ಸೂಪರ್ ಡೂಪರ್ ಆದಿತ್ತುಂಡು ತರೆಕ್ ಪಾಲೆದಿ ಇದುವರ ಕಂಡುಗು ಜಪ್ಪುಗ ಬರ್ಸ ಬತ್ತಂಡ ಪೋಡೊರ್ಚಿ ಕೊರಂಬು ಪತ್ತನುಗ ಅಂಚೆನೆ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದಲ್ಲೆ ಪುನಕಲು ಬತ್ತೆರಿಟ್ಟೆಲ ಪನ್ಪಿನ ಪೊರ್ಲುದ ಜಾನಪದಕ್ಕೂ ಅತೇ ಪೊರ್ಲುಡು ಅಜ್ಜೆಲ್ಲ ಪಾಡಿಯರು ಆತ ಪೊರ್ತವನಗ ಎನ್ನ ವನಸದ ಟೈಮ್ ಬತ್ತುಂಡು ಎಂಕಂತೂ ಕೋರಿ ಸುಕ್ಕ ಕೋರಿ ಸಾರು ಇಡ್ಲಿ ರೊಟ್ಟಿ ಭಾರಿ ಟೇಸ್ಟ್ ಆತುಂಡು ಭಾರಿ ರುಚಿ ಆದಿತ್ತುಂಡು ಯಾಲ ಪೊರ್ಲುಡೆ ವನಸ್ ಮಲ್ತದು ಇಲ್ಲಗ ಬತ್ತ ನಿಕಲೆಗ್ ಈ ಒಂಜಿ ಎಲ್ಲಿಯ ವಿಡಿಯೋ ಇಷ್ಟ ಆಪುಣಂದೇನೊಂದುಲ್ಲೆ ಇಷ್ಟ ಆಂಡ ನಿಕಲ ಫ್ಯಾಮಿಲಿ ಮೆಂಬರ್ಸ್ ನಂಗಳೊಟ್ಟಿಗೂ ಶೇರ್ ಮಲ್ಪೆ ಅಂಚೆನೆ ಒಂಜಾತ್ ಎಡ್ಡೆಡ್ಡೆ ವಿಡಿಯೋಸ್ ಒಟ್ಟಿಗೂ ಯಾನು ನಿಕಲನ ದುಮ್ಮತ್ತು ವರ್ಪೆ ಅದಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬಲ್ಪುಂತು ಒಂದು ಪ್ಲೇ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬೈ ಬಾಯ್.